ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನವಿ ಮುಂಬಯಿಯ ಪ್ರಸಿದ್ಧ ದೇವಾಲಯಗಳಲ್ಲಿ ಒಂದಾದ ಘನ್ಸೋಲಿ ಶ್ರೀ ಮೂಕಾಂಬಿಕಾ ದೇವಸ್ಥಾನದಲ್ಲಿ 16ನೇ ವರ್ಷದ ಜಾತ್ರಾ ಮಹೋತ್ಸವ ಫೆಬ್ರವರಿ 28ರಂದು ವಿಜೃಂಭಣೆಯಿಂದ ಜರುಗಿತು. ಶ್ರೀದೇವಿಯ ಸನ್ನಿಧಿಯಲ್ಲಿ ಪ್ರಧಾನ ಅರ್ಚಕರಾದ ಶ್ರೀ ಗುರುಪ್ರಸಾದ್ ಭಟ್ ಹಾಗೂ ಬಳಗದವರಿಂದ ಪೂಜಾ ವಿಧಿ ವಿಧಾನಗಳು ಅಚ್ಚುಕಟ್ಟಾಗಿ ನೆರವೇರಿತು. ದೇವಿಯ ಬಲಿ ಉತ್ಸವ, ಚಂಡೆವಾದನ, ನಾಗಸ್ವರಗಳೊಂದಿಗೆ ಸಾವಿರಾರು ಭಕ್ತರ ಸಮ್ಮುಖದಲ್ಲಿ ಜಾತ್ರಾ ಮಹೋತ್ಸವ ವಿಜೃಂಭಣೆಯಿಂದ ಸಲ್ಲಿಕೆಯಾಯಿತು. ಶ್ರೀದೇವಿಯ ಪ್ರಸಾದವಾಗಿ ಅನ್ನ ಸಂತರ್ಪಣೆಯೂ ಜರುಗಿದ್ದು ಭಕ್ತರು ಪ್ರಸಾದ ಸ್ವೀಕರಿಸಿದರು. ಈ ದೇವಸ್ಥಾನದ ಏಳಿಗೆಗಾಗಿ ಸದಾ ಹಗಲಿರುಳು ದುಡಿಯುತ್ತಾ ಸಮಾಜ ಸೇವೆಯೊಂದಿಗೆ ಕೊಡುಗೈದಾನಿಯಾಗಿ ಗುರುತಿಸಿಕೊಂಡಿರುವ ಧಾರ್ಮಿಕ ಮುಂದಾಳು ದೇವಸ್ಥಾನದ ಧರ್ಮದರ್ಶಿ ಶ್ರೀ ಅಣ್ಣಿ ಸಿ ಶೆಟ್ಟಿಯವರ ಶ್ರಮ ಅಪಾರ. ಇವರೊಂದಿಗೆ ಸದಾ ಹೆಗಲು ಕೊಟ್ಟು ಸಹಕರಿಸುತ್ತಿರುವ ದೇವಾಲಯದ ಆಡಳಿತ ಮಂಡಳಿಯ ಉಪಾಧ್ಯಕ್ಷ ನಂದಿಕೂರು ಶ್ರೀ ಜಗದೀಶ್ ಶೆಟ್ಟಿ, ಕೆಎಂ ಶೆಟ್ಟಿ, ಗೌರವ ಪ್ರಧಾನ ಕಾರ್ಯದರ್ಶಿ ಸುರೇಶ್ ಎಸ್ ಕೋಟ್ಯಾನ್, ಸಹ ಕಾರ್ಯದರ್ಶಿ ತಾಳಿಪ್ಪಾಡಿ ಗುತ್ತು ಭಾಸ್ಕರ್ ಎಂ ಶೆಟ್ಟಿ, ಗೌರವ ಪ್ರಧಾನ ಕೋಶಾಧಿಕಾರಿ ಶೇಖರ್ ವಿ ದೇವಾಡಿಗ, ಸಹ ಕೋಶಾಧಿಕಾರಿ ದೆಪ್ಪುಣಿಗುತ್ತು ಚಂದ್ರಹಾಸ್ ಪಿ ಶೆಟ್ಟಿ, ಸದಸ್ಯರಾದ ರಾಘು ಆರ್ ಕೋಟ್ಯಾನ್, ಕುಟ್ಟಿ ಎ ಕುಂದರ್, ಸುಧಾಕರ್ ಸಿ ಪೂಜಾರಿ, ಶಂಕರ್ ಮೊಯ್ಲಿ, ವಿಶ್ವನಾಥ್ ಎಸ್ ಶೆಟ್ಟಿ, ಅಣ್ಣು ಎಂ ಶೆಟ್ಟಿ, ಶ್ರೀಧರ್ ಬಿ ಪೂಜಾರಿ, ಮಹಾಬಲ ಟಿ ಶೆಟ್ಟಿ, ಪಡುಬಿದ್ರಿ ಹರೀಶ್ ಶೆಟ್ಟಿ, ಶಕುಂತಲಾ ಎಸ್ ಶೆಟ್ಟಿ, ಕುರ್ಕಾಲು ಹರೀಶ್ ಶೆಟ್ಟಿ, ನಲ್ಲೂರು ಹರೀಶ್ ಆರ್ ಶೆಟ್ಟಿ ಹಾಗೂ ಶ್ರೀ ಮೂಕಾಂಬಿಕಾ ಚಾರಿಟೇಬಲ್ ಮಂಡಲ್, ಶ್ರೀ ಮೂಕಾಂಬಿಕಾ ಧರ್ಮಶಾಸ್ತ್ರ ಸೇವಾ ಸಂಘ ಉಪಸಮಿತಿ, ಮಹಿಳಾ ವಿಭಾಗ, ಯುವ ವಿಭಾಗ ಹಾಗೂ ಅರ್ಚಕ ವೃಂದ ಇವರೆಲ್ಲರ ಸಹಾಯ ಸಹಕಾರದೊಂದಿಗೆ ಶ್ರೀದೇವಿಯ 16ನೇ ವರ್ಷದ ಜಾತ್ರಾ ಮಹೋತ್ಸವ ವಿಜೃಂಭಣೆಯಿಂದ ಜರುಗಿತು.
ಮಾತೆರೆಗಳ ನಮಸ್ಕಾರ. ಪ್ರಥಮವಾದ ಕ್ಷೇತ್ರದ ಮಹಾಶಕ್ತಿಲಯಂಜನ ಮಹಾಗಣಪತಿ ಅಪ್ಪೆ ಮೂಕಾಂಬಿಕೆನ ವಾಸುಕಿ ನಾಗರಾಜ ದೇವರನ್ನ ಪಾದకు ತರೆತಗ್ಗಾದ ವಿಶೇಷ ಏನಪ್ಪನ್ನಾಗ ದೇವಸ್ಥಾನದ 14ನೇ ವರ್ಷದ ವಾರ್ಷಿಕ ಉತ್ಸವದ ಶುಭ ಸಂದರ್ಭಡು ಮುರಾಣಿ 24 ತಾರೀಕು ಹಿಡಿದು 22ನೇ ತಾರೀಕು ಮುಟ್ಟದ ನಡಪನಂಜಿನ ಕಾರ್ಯಕ್ರಮದ ಬಗ್ಗೆ ಪ್ರತಿ ವರ್ಷದಲ್ಕನೇ ಈ ಒಡ್ಲ ಬಾರಿ ಪೊರ್ಲುಡು ನಡತೊಂದುಂಡು ಕಾರ್ಯಕ್ರಮ. 24 ತಾರೀಕಿಗೆ ವಾಸ್ತು ಪೂಜೆ ಅಂಚನೆ ವಾಸ್ತು ಹೋಮವನ್ನು ಏನಿರ್ಬೇಕ 25ನೇ ತಾರೀಕಿದಾನಿ ಕಾಂಡೆ ಕೊಡಿಯೇರಿನ ಕೆಲಸ ಅಂಡು ಅಲ್ತವಾಗ ಬೇತೆ ಬೇತೆ ಹೋಮ ಹವನದೊಟ್ಟಿಗೆ ರಡ್ಡು ಪೊರ್ತದ ಅನ್ನದಾನದೊಟ್ಟಿಗೆ ಇನ್ನು 27 ತಾರೀಕು ಮಲ್ಲ ಜಾತ್ರೆ ಬಂದಾಗ ಇನ್ನಿತ ಜಾತ್ರೆ ವಿಶೇಷವಾದ ಕಾಂಡೆ ಕೋಡೆ ಕಬಡ ಬಂಧನ ಮಲ್ತಿದ್ದು ಇನ್ನು ಕಬಡೋತ್ಸವ ಉದ್ಘಾಟನೆ ಆಪಿನಂಚಿನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಕಾಂಡೆ ಅಂಡು ಆಯ್ತ ಒಟ್ಟಿಗೆ 49 ಕಲಶದ ಅಲ್ಪ ಅಭಿಷೇಕ ಆದ ಆಯ್ತ ಒಟ್ಟಿಗೆ ನನ್ನ ಮಧ್ಯಾಹ್ನದ ಬಲಿ ಉತ್ಸವ ಆ ಬಲಿ ಉತ್ಸವದ ಬಕ್ಕ ಮಹಾ ಅನ್ನ ಪ್ರಸಾದ ಪಲ್ಲ ಪೂಜೆ ಮಹಾ ಅನ್ನ ಪ್ರಸಾದ ಮತ್ತು ಆದ ಬಯ್ಯಾಡಿನಿ ಓ ದೇವರನ್ನ ಬಲಿ ಉತ್ಸವ ಏನಿಡ್ಬೇಕ ತಪ್ಪಂಗಾಯಿ ಅಲ್ತು ಬಕ್ಕ ಕಟ್ಟೆ ಪೂಜೆ ಓಕುಲಿ ಅವತರ ಸ್ಥಾನ ಮತ್ತು ಏನಿಡ್ಬೇಕ ಎಲ್ಲೇ ಕಾಂಡೆ ದೇವರನ್ನ ಬಾಗಿಲು ತಿನ್ಬೇಕ ಕಾಂಡೆ ಚಂಡಿಕಾಯ ಹೋಮ ಇಡ್ಬೇಕ ದೇವರನ್ನ ಮಂತ್ರಾಕ್ಷತೆ ವಿಶೇಷ ಮಹಾಪೂಜೆ ಅಲ್ತು ಬಕ್ಕ ಎಲ್ಲೇ ಬಯ್ಯಾಡು 4 ಗಂಟೆಗೆ ಜೋಕುಲ್ನ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಐತ ಒಟ್ಟಿಗೂ ವಿಶೇಷವಾದ ಧಾರ್ಮಿಕ ಸಭೆ ಅಲ್ತು ಬಕ್ಕ 4:30 ಗಂಟೆ ಉಂಡ ಧಾರ್ಮಿಕ ಸಭೆ 4:05 ಬಕ್ಕ ಬಯ್ಯಾಡು ನಮ್ಮ ವರುಣ್ ಹೋಟೆಲ್ದ ಮಾಲಕರಾಯನಂಚಿನ ಬಾಲಚಂದ್ರ ರಾಯ್ ಅವ್ರನ್ನ ಫ್ಯಾಮಿಲಿದ ಒತ್ತಿಟ್ಟು ಪ್ರತಿ ವರ್ಷದಲ್ಕನೇ ದಯಪನ್ನಾಗ ವರ್ಷಡು ರಡ್ಡು ಸರ್ತಿ ವಿಶೇಷ ಕಾರ್ಯಕ್ರಮ ಅನ್ನಾಗ ಒಂಜಿ ನವರಾತ್ರಿ ಅಂಚನೆ ಒಂಜಿ ವಿಶೇಷವಾದ ವಾರ್ಷಿಕ ಉತ್ಸವ. ಆ ನವರಾತ್ರಿಗೆ ಪ್ರತಿ ವರ್ಷಲ ನಮ್ಮ ಮಹಾರಾಷ್ಟ್ರ ಹೋಟೆಲ್ನ ಫೆಡರೇಷನ್ದ ಅಧ್ಯಕ್ಷರಾಂಜಿನ ಜಗನ್ನಾಥ್ ಕೆ ಸೆಟ್ರಿನ ಆರ್ನ ಫ್ಯಾಮಿಲಿದ ಒತ್ತಿಟ್ಟು ಪ್ರತಿ ವರ್ಷಲ ಯಕ್ಷಗಾನ ಸೇವೆ ಮುಲ್ಪ ನಡತೊಂದುಂಡು. ಅಂಚನೆ ಪ್ರತಿ ವರ್ಷ ವಾರ್ಷಿಕೋತ್ಸವದ ಸಮಯಡು ಬೇತೆ ಭಕ್ತರು ಇಲ್ಲ ದೇವಸ್ಥಾನದ ಕಮಿಟಿದಾಗಲಾಡು ಅಥವಾ ಪಿದೆದಾಗಲಾಡು ಬೇತೆ ಭಕ್ತರು ಸ್ವಲ್ಪ ಆ ವಾರ್ಷಿಕೋತ್ಸವ ಅಂಗವಾದ ಆ ಯಕ್ಷಗಾನ ಸೇವೆ ದಯಪಂಡಾಗ ದೇವರಿಗೆ ಅತಿ ಪ್ರಿಯ ಸೇವೆ ಬಂದಾಗ ಯಕ್ಷಗಾನ ಸೇವೆ ಕಲಾ ಸೇವೆ ಅಂಜನ ಆ ಕಲಾ ಸೇವೆಯನ್ನು ಈ ವರ್ಷ ಬಾಲಚಂದ್ರ ರಾಯ್ ಮೇರ್ನ ಫ್ಯಾಮಿಲಿದ ಒತ್ತಿಟ್ಟು ದೇವಿ ಮಹಾತ್ಮೆ ಪಂಪಿನ ಆ ಪ್ರಸಂಗದೊಟ್ಟು ಎಲ್ಲೇ ಬಯ್ಯಾಡು ರಾತ್ರಿ ಮುಟ್ಟದ ಆ ಯಕ್ಷಗಾನ ಪ್ರದರ್ಶನ ಆರಂಡು ನೆಕ್ ಮಾತ ಭಗವತ್ ಭಕ್ತರು ಮಾತೆಲ್ಲ ಬರ್ತದೆ. ಆ ದೇವರನ್ನ ಆ ಮಹಾಪ್ರಸಾದನು ಅನ್ನದಾನ ಸ್ವೀಕಾರ ಮಲ್ತದು ದೇವರನ್ನ ಕೃಪಾ ಕಟಾಕ್ಷಗೂ ಪಾತ್ರರಾವಡು ಮಹಾತ ರೀತಿയുള്ള ಮಾತರಿಡಲ ತನು ಮನ ಧನತ ಇನ್ನೇನು ಯಾನ ಯಾಚನೆ ಮಲ್ಪೆ ಅಂಚನೆ ನಮ್ಮನ ವಿಶೇಷವಾದ ಬಿಲ್ಡಿಂಗ್ದ ಆ ಒಂಜಿ ಫಂಡ್ಗಳ ಮಾತ್ರೆಗಳ ಯಾನು ಯಾಚನೆ ಮಲ್ಪೆ ಅಪ್ಪನ ಒಂಜಿ ಸಭಾಭಾವನ ಮಾತೆಲ್ಲ ಮಲ್ಲ ಮನಸ್ಸು ಮಲ್ತದು ಅವಿನ ದುಮ್ಮುಗೊನ ಬ್ರೆಂಚಿನ ಇಂಗ್ಲಿ ಮಾರ್ಗದರ್ಶನ ಮಲ್ತು ಕೊರಲೆ ಬಣ್ಣದು ಮಾತ ಭಕ್ತರೆಲ್ಲ ಎನ್ನ ನಮ್ಮ ಅಭಿನಂದನೆ.
ನವೀನ್ ಮುಂಬೈಡ್ ಒಂಜಿ ಪವಿತ್ರವಾಯಿನ ದೇವಸ್ಥಾನ. ಇನಿ 14ನೇ ವರ್ಷದ ಜಾತ್ರಾ ಮಹೋತ್ಸವ ಭಾರಿ ವಿಜೃಂಭಣೆ ನಡತೊಂದುಂಡು. ಇನಿ 4 ದಿನ ಜಾತ್ರಾ ಮಹೋತ್ಸವ ನಡತೊಂದುಂಡು. ಭಕ್ತರ ಸಂಖ್ಯೆ ದಿನೋದಿನ ವರ್ಷದ ವರ್ಷ ಈ ಜಾಗವು ಹೆಚ್ಚಿನ ಸಂಖ್ಯೆಯ ಭಕ್ತರನಗಳು ಬರ್ತದೆ. ದೇವರನ್ನ ಆಶೀರ್ವಾದ ಪಡೆಯೊಂದು ಪೋಂದುಲ್ಲೇರು. ಇನಿ ಅಂಚನೆ ಇಂಥ ಕಾರ್ಯಕ್ರಮ ಮುದ್ದೆ ಭಾರಿ ವಿಶೇಷತೆ ಭಾರಿ ಎಡ್ಡೆ ರೀತಿಯಲ್ಲಿ ನಡತೊಂದುಂಡು. ಅಂಚನೆ
ನಮ್ಮ ಈ ದೇವಸ್ಥಾನ ವರ್ಷ ಎಡ್ಡೆ ವಿಜೃಂಭಣೆ ಎಡ್ಡೆ ಗೌಜಿಡು ಅಂಚನೆ ಪವಿತ್ರ ಕ್ಷೇತ್ರ ಅದು ಮೆರೆಯೊಂದುಂಡು ಪಂಡ್ರೆ ಭಾರಿ ಸಂತೋಷ ಅವನುಂಡು. ಭಕ್ತರ್ನಗುಲು ಇಡೇ ಬತ್ತದ ಅಗಲ ಇಷ್ಟಾರ್ಥನು ಅಪ್ಪಡೆ ಕೆಂಡೆಡ್ಡ ಆ ಇಷ್ಟಾರ್ಥ ಪುರ ಸಿದ್ಧಿಯಾಪಣೊಂದು ಒಂದು ಭಕ್ತರೇ ಪಂಪಿನಂಚಿತ್ತಿನ ವಿಷಯ ಒಂದು ಎಂಕಲೆ ಕಮಿಟಿದಾಗಲೇ ಭಾರಿ ಸಂತೋಷ ಆವನ್ನುಂಡು ಪನ್ಯರೆಗೆ. ಧರ್ಮದರ್ಶಿಲು ಅನ್ನಿಶೆಟ್ಟರ ನೇತೃತ್ವಡು ಅಂಚನೆ ಕಮಿಟಿದ ಮಾತ ಸದಸ್ಯರನ್ನ ಮುಂದಾಳೋತ್ತೋಡು ಮಹಿಳಾ ಮಂಡಲಗಳು ಸಬ್ ಕಮಿಟಿ ಅಂಚನೆ ಚಾರಿಟೇಬಲ್ ಮಂಡಲ ಶ್ರೀ ಧರ್ಮಶಾಸ್ತ್ರ ಸೇವಾ ಸಂಸ್ಥಾ ಸಂತೋಷಿಮಾ ದೇವಾಲಯ ಟ್ರಸ್ಟ್ದ ಮಾತ ಸದಸ್ಯರುಗಳು ಎಡ್ಡೆ ರೀತಿಡು ಈ ದೇವಸ್ಥಾನಡು ಭಾರಿ ಒಂಜಿ ಒಮ್ಮತ್ತಡು ಒಂಜೆ ಅಪ್ಪೆ ಬಾಲ್ಯ ಲೆಕ್ಕ ಜೋಕುಲ್ ಲೆಕ್ಕ ಎಡ್ಡೆ ಕೆಲಸವನ್ನು ಮಲ್ತೊಂದು ಬರೋನುಲ್ಲೇರು ಮಾತ ಕಮಿಟಿದ ಸದಸ್ಯರುಗಳು ಎಡ್ಡೆ ಭಾವನೆಡು ಎಡ್ಡೆ ರೀತಿಡುಲ್ಲ ಅಂತಂದ್ರೆ ಇಂಕೆಲ್ಲ ಭಾರಿ ಸಂತೋಷ ಅವನುಂಡು. 14ನೇ ವರ್ಷ ಜಾತ್ರಾ ಮಹೋತ್ಸವ ವಿಜೃಂಭಣೆ ನಡ್ತೊಂದುಂಡು. ಅಂಚನೆ ಬರ್ಪಿನ ಎಲ್ಲಂಜಿ 10ನೇ ತಾರೀಕಿಗೆ ಸಿಡ್ಕೋಡ್ಯಂಕ ಜಾಗದೀತಿನ ಶಿಲಾನ್ಯಾಸದ ಕಾರ್ಯಕ್ರಮ ನಡಪರೆಂಡು ಐಕ್ ಮಾತ ಭಕ್ತರಿನಗಳು ಬತ್ತದು ಈ ಶಿಲಾನ್ಯಾಸ ಕಾರ್ಯಕ್ರಮಗಳ ಮಾತೆಲ್ಲ ಸಹಭಾಗಿ ಅವಡು ಅಂಚನೆ ಅಪ್ಪನ ಪ್ರಸಾದ ಸ್ವೀಕಾರ ಮಲ್ತದು ಈ ಜಾತ್ರೆ ಪೋಡು ಬಂದು ಯಾನು ಮಾತರ್ನ ಕಮಿಟಿದ ಪರವಾದ ವಿನಂತಿ ಮಲ್ಪೆ ಅಂಚನೆ
ಮುಕಾಂಬಿಕಾ ದೇವಾಲಯ 2037 ಹೊಸ ದೇವಾಲಯ ಐನಡ್ದಿಂಚಿ ವಿಶೇಷವಾದ ಪ್ರತಿಷ್ಠಾಪನಾ ಮಲ್ದಿನ ತಿಥಿನ ಪ್ರತಿ ವರ್ಷಲ ವಾರ್ಷಿಕ ಮಹೋತ್ಸವ ಬಂದು ನಮ್ಮ ಮೂಜಿದಿಂತ ಉತ್ಸವ ಬಲಿ ಅಂಚನೆ ಐಂದಿಂತ ಜಾತ್ರೆ ಲೆಕ್ಕೊಡು ನಮ್ಮ ಆಚರಣೆ ಮಲ್ತು ಭಾರಿ ವಿಜೃಂಭಣೆ ಆಚರಣೆ ಮಲ್ತು ಬರೋದಿಲ್ಲ ಮುಲ್ಪ ನವರಾತ್ರಿ ಉತ್ಸವ ಎಂಚ ಗೌಜಿ ಆಪುಂಡ ಅವೇ ಲೆಕ್ಕನೆ ವಾರ್ಷಿಕೋತ್ಸವಲ ಭಾರಿ ಗೌಜಿಡು ಮೂಜಿದಿಂತ ಬಲಿ ಉತ್ಸವ ಊರುಡು ಆಪಿ ಲೆಕ್ಕನೆ ದೇವರ ತುಂಬೊಂದು ಉತ್ಸವ ಬಲಿ ಭಾರಿ ಗೌಜಿಡು ಆ ಒಂದುಂಡು ಅಂಚನೆ ಐಂದಿನಲ ರಡ್ಡು ಪುರ್ತು ಅನ್ನ ಪ್ರಸಾದ ವಿತರಣೆ ವಿಶೇಷವಾದ ಮುಲ್ಪ ಉತ್ಸವದ ಲೆಕ್ಕಡು ಚಂಡಿಕಾ ಮಹಾಯಾಗ ದುರ್ಗಾ ನಮಸ್ಕಾರ ಪೂಜೆ ಮೂಜಿ ದಿನ ದೇವಿಗೆ ನವಕ ಕಲಶಾಭಿಷೇಕ ಗಣಪತಿ ದೇವರಿಗೆ ನವಕ ಕಲಶಾಭಿಷೇಕ ಪಂಚಾಮೃತಾಭಿಷೇಕ ನಾಗದೇವರಿಗೆ ಆಶ್ಲೇಷ ಬಲಿ ಚಿನಮಾತ ಕಾರ್ಯಕ್ರಮ ಆ ಒಂದು ಭಾರಿ ಒಂಜಿ ವಿಜೃಂಭಣೆ ನಡ್ತೊಂದು ಬರೋದುಂಡು ನಮ್ಮ ಈ ಮುಕಾಂಬಿಕಾ ದೇವಸ್ಥಾನ ಕರಿನ 14 ವರ್ಷದಿಂಚಿ ಧಾರ್ಮಿಕ ಸಾಂಸ್ಕೃತಿಕ ಶೈಕ್ಷಣಿಕ ಸಾಮಾಜಿಕ ಚಟುವಟಿಕೆಡು ಇಡೀ ಮಹಾರಾಷ್ಟ್ರಡೆ ಒಂಜಿ ಪ್ರಸಿದ್ಧಿ ಕ್ಷೇತ್ರವಾದಿ ಇನ್ನು ಮೇರೆ ಒಂದು ಪಂಡ್ರೆ ಇಂಕ ಭಾರಿ ಖುಷಿಯ ಒಂದುಂಡು ದಾಯಪಂಡ ಮುಲ್ಪ ವರ್ಷಗಾಪಿನ ಐವಾಜ್ಪ ಯಕ್ಷಗಾನ ಬಯಲಾಟವಾಡು ನಾಟಕ ಅಥವಾ ಒಂದು ರಸಮಂಜರಿ ಕಾರ್ಯಕ್ರಮ ಅಂಚನೆ ಸಾಮಾಜಿಕ ಕ್ಷೇತ್ರಗಳ ಮುಲ್ಪ ಪ್ರತಿ ವರ್ಷ ಜೋಕುಲೆಗ್ 1,000 ಮಿತ್ತು ಜೋಕುಲೆಗ್ ಉಚಿತವಾದ ಪುಸ್ತಕ ವಿತರಣೆ ಅತ್ತ ಒಂದು ಪ್ರತಿಭಾವಂತ ವಿದ್ಯಾರ್ಥಿನಿಗಳಿಗೆ ಪ್ರತಿಭಾ ಪುರಸ್ಕಾರ ಕೊರೊಂದು ಬರೋದಿಲ್ಲ ಅವತ್ತ ಅಂದೆ ವೈದ್ಯಕೀಯ ಶಿಬಿರ ರಕ್ತದಾನ ಶಿಬಿರ ಇಂಚಿನ ಮಾತ ಶಿಬಿರ ಆಯೋಜನೆ ಮಲ್ತೊಂದು ಸಾಮಾಜಿಕ ಕ್ಷೇತ್ರಗಳ ಮುಲ್ಪ ಮಸ್ತ್ ಕೆಲಸ ಒಂದುಂಡು ಅಂಚನೆ ಸಾಂಸ್ಕೃತಿಕ ಶೈಕ್ಷಣಿಕ ಇಂಚ ಮಾತ ವಿದೊಟ್ಲ ಒಂದು ಅನ್ನಿ ಶೆಟ್ಟಿನ ಎಂಗಲ್ನ ಧರ್ಮದರ್ಶಿ ಅನ್ನಿ ಶೆಟ್ಟಿನ ನೇತೃತ್ವಡು ಇನಿ ನವಿ ಮುಂಬೈ ಹೊತ್ತಂದು ಇಡೀ ಮಹಾರಾಷ್ಟ್ರಡೆ ಪುದರ್ ಪಡೆದಿನ ಒಂಜಿ ನಮ್ಮ ಒಂಜಿ ಭಾರಿ ಮಲ್ಲ ಕ್ಷೇತ್ರ ಅದು ಉಂಡು ಅಂಚನೆ ಒಂದು 14ನೇ ವರ್ಷದ ವಾರ್ಷಿಕ ಮಹೋತ್ಸವ ಎಂಗಲ್ನ ಭಾರಿ ಗೌಜಿಡೆ ನಡ್ತೊಂದುಂಡು ಅಂಚನೆ ಇನ್ನು ವಿಶೇಷವಾದ ಪ್ರತಿಷ್ಠಾಪನದ ಉತ್ಸವ ಲೆಕ್ಕೊಡು ಇತ್ತ ಮಧ್ಯಾಹ್ನ ಉತ್ಸವ ಬಲಿ ಪಲ್ಲ ಪೂಜೆ ಐಡ್ಬಕ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಅದು ಎಲ್ಲ ಚಂಡಿಕಾ ಮಹಾಯಾಗ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ದೇವಿ ಮಹಾತ್ಮೆ ಯಕ್ಷಗಾನ ಬಯಲಾಟ ಇತ್ಯಾದಿ ಪುರ ಕಾರ್ಯಕ್ರಮ ಒಂದುಂಡು ಮಾತ ಭಕ್ತರಿಗೆ ಅಂಚನೆ ನಮ್ಮ ದೇವಸ್ಥಾನಗೂ ಸಹಕರಿಸಿದ ದಿನ ಮಾತ ದಾನಿನಗಲಿ ಮಾತೆರೆಲ್ಲ ಯಾನು ಅಪ್ಪೆ ಮುಕಾಂಬಿಕಡ ಪ್ರಾರ್ಥನೆ ಮಲ್ತದ್ದು ಮಾತೆರೆಲ್ಲ ಆಯುರಾರೋಗ್ಯ ಭಾಗ್ಯ ಆಯುಷ್ಯಂ ಕೊರದು ನನಾತ್ ಅಪ್ಪೆ ಮುಕಾಂಬಿಕನ ಸೇವೆ ಮಲ್ಪನ ಭಾಗ್ಯ ಮಾತ ಭಕ್ತಿರೆ ಒದಗಿಸಾಡು ಪಣದು ಯಾನು ವಿನಂತಿ ಮಲ್ತಂದುಲ್ಲ
ಮೂಕಾಂಬಿಕೆ ದೇವಸ್ಥಾನದ ಜೊತೆ ಕೋಶಾಧಿಕಾರಿ. ಅಂಚ ದೇವಸ್ಥಾನದ ವಿಷಯಗಳು ಪಣ್ಣಾಗ ಸಾಧಾರಣ 1947 ಸ್ಟ್ಯಾಂಡರ್ಡ್ ಆಯಿಲ್ ಕಾಲದ ಎದುರುಡು ಬಾಂಬೆ ಪೂನಾ ರೋಡು ಬೇಲಾಪುರ ಪಟ್ಟೆಡು ಈ ದೇವಸ್ಥಾನ ಸ್ಟ್ಯಾಂಡರ್ಡ್ ಆಯಿಲ್ ಕಾಲದ ಕಂಪಿಂದ ಅಲ್ತ ವರ್ಕರ್ನ ಕೂಡಿದು ಭಜನೆ ಮಲ್ತದು ಉಲಾಯಿ ಕಂಪಿಂದಲೇ ಭಜನೆ ಮಲ್ತದು ಕಡೆ ಕಾನಾಗ ಪ್ರಸಿದ್ಧಿಗೆ ಒಂದು ಬಂದಾಗ ಅಲ್ತ ಕಂಪನಿದ ಮ್ಯಾನೇಜಿಂಗ್ ಕಮಿಟಿದವರು ಪಂಡಿರಿ ನಿಕುಲು ಪಿದಾಯಿಡಿ ಜಾಗ ತೂದು ದೇವಸ್ಥಾನ ಮಲ್ತಂಡ ಎಂಕುಲ್ಲ ಪ್ರೋತ್ಸಾಹ ಕೊರಪ ಪನ್ನಾಗ ಮಗುಲು ಮಾತ ಕಮಿಟಿ ಅಂಚನೆ ಆಗಲೇ ಮಾತ ಭಕ್ತಿಯರ ಮಾತ ಪ್ರೋತ್ಸಾಹ ಕೊರ್ದು ಅಗುಲು ಬೇಲಾಪುರ ಪಟ್ಟಿಡು ಎಡ್ಡೆ ಪುರ್ಲು ದೇವಸ್ಥಾನ ಮಲ್ತೇರು. ಆ ಟೈಮುಡು ಎಂಗಲ ಇತ್ತದ ಅಧ್ಯಕ್ಷರು ಧರ್ಮದರ್ಶಿ ಅನ್ನಿ ಶೆಟ್ರು ಅಲ್ಪಲ ಯಾರನ್ನ ವ್ಯವಸಾಯ ನಡ್ತಂದು ಪುನಗ ಅರೆನ್ನ ಈ ದೇವಸ್ಥಾನಗ ಅಕುಲು ಲೆತ್ತದು ಈರು ಬರೋಡು ಎಂಕಲಿಗೆ ಒಂಜಿ ಯಜಮಾನತ್ಗೆ ಪನ್ಪಿನ ಒಂಜಿ ಬೋರ್ಡ್ ಪನ್ಪಿನ ವಿಷಯಗಳು ಹಿರಿಯರ ಒಂಜಿ ಅವು ಆಪಿನ ಕೆಲಸ ಪಂದು ಅರೆನ ಅಕುಲು ಲೆತ್ತದು ಅಂಚ ಆ ಟೈಮ್ಡು ಅನ್ನಿ ಶೆಟ್ರಲ್ಲ ಅಕಲಿಗೆ ಆ ದೇವಸ್ಥಾನ ಸಹಭಾಗಿಯಾದ ಭಜನೆ ಪೂಜೆ ಪುರಸ್ಕಾರ ಅವರು ತುಂಬ ಪ್ರೋತ್ಸಾಹ ಕೊರ್ದು ಅವತ್ತು ಹಂದ ಪೂಜಾ ಪುರಸ್ಕಾರಗೂ ಧನ ಸಹಾಯದ ಕಮ್ಮಿ ತಿನ್ನಲ ಅಲ್ಪ ತನ್ನ ವೈಯಕ್ತಿಕ ಸಹಾಯವನ್ನು ಮಾತ ಮಲ್ತದು ಆ ದೇವಸ್ಥಾನ ಜೀರ್ಣ ಮಲ್ತೆ ಬಕ್ಕ ಸಿಡ್ಕೋದ ಬಕ್ಕ NMCದ ಸಮಸ್ಯೆ ಹತ್ರ ದೇವಸ್ಥಾನ ಅಲ್ಪ ರಸ್ತೆದ ಅಡಚಣೆ ಹಿಡಿದ ಹತ್ರ ದೇವಸ್ಥಾನಕ್ಕೂ ಸಿಡ್ಕೊಡ್ದು ಆರನ್ನ ಸ್ವತಃ ಪ್ರಯತ್ನ ನೋಡು ಅರೆಗೆ ಜಾಗ ಇತ್ತಿನ ದೇವಸ್ಥಾನದ ಜಾಗ ತೆಗೆದು ಮೂಲು ದೇವಸ್ಥಾನಗಳದ್ದು 14 ವರ್ಷ ಉಳಿದಿಂಚಿ ದೇವಸ್ಥಾನ ದಿನೋದಿನ ಅಭಿವೃದ್ಧಿದ ಪತೋಟುಂಡು. ಅಂಚನೆ ವರ್ಷ ಪ್ರತಿ ದಸರಾ ಮಹೋತ್ಸವ ಅಂಚನೆ ವಾರ್ಷಿಕ ಜಾತ್ರೆ ವಾರ್ಷಿಕೋತ್ಸವ ಈ ಮಹತ್ವ ಕೆಲಸ ಧಾರ್ಮಿಕ ಕೆಲಸ ಪುರ್ಲು ನಡ್ತೊಂದು ಇತ್ತಿಲೆಕ್ಕ ಒಟ್ಟಿಗೆ ಮೂಲು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳ ವರ್ಷ ಅಭಿವೃದ್ಧಿ ಒಂದುಂಡು. ಅಂಚನೆ ಯಕ್ಷಗಾನ ಬಯಲಾಟ ದೇವಿಗೆ ಭಾರಿ ಒಂಜಿ ಪ್ರೀತಿದ ಪರಕೆ ಅವು ಮೂಲೊಂಜಿ ವರ್ಷಕ್ಕೊಂಜಿ 10 ಹಚ್ಪ ಯಕ್ಷಗಾನ ಬಯಲಾಟ ಹಾಕೊಂಡು ಇನ್ನಿತರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅವತ್ತಂಡೆ ಎಂಚ ನಮ್ಮ ದಕ್ಷಿಣ ಕನ್ನಡದ ದೇವಸ್ಥಾನೋಡು ಪೂಜಾ ಪುರಸ್ಕಾರ ನಡಪುಂಡು ಆ ದೇವಿನ ದೇವಸ್ಥಾನೋಡು ಅದು ಉದಾಹರಣೆಗೆ ಕಟೀಲು ಪನೋಲಿ ಬಪ್ಪನಾಡು ಪನೋಲಿ ಕೊಲ್ಲೂರು ಮೂಕಾಂಬಿಕೆ ಕ್ಷೇತ್ರ ಅವೇ ಪ್ರಕಾರೋಡು ಮೂಲು ಅಂಚನೆ ವಾರ್ಷಿಕೋತ್ಸವ ನವರಾತ್ರಿೋತ್ಸವ ನಡಪುಂಡು. ನೆಕ್ ಮಾತ ಎಂಕಲ್ನ ಧರ್ಮದರ್ಶಿ ಅಧ್ಯಕ್ಷರನ್ನ ಅನ್ನಿ ಶೆಟ್ಟಿನ ಒಟ್ಟಿಗೂ ಮಾತ ಆಡಳಿತ ಕಮಿಟಿಲಕ್ಕುಲ್ಲ ಐಕ್ ಪ್ರೋತ್ಸಾಹ ಕೊರೊಂದುಲ್ಲೇರು ಆರ್ನ ಮಾರ್ಗದರ್ಶನ ಮಿತ್ತು ಪಂಡ ಮಾತನ್ನೆಲ್ಲ ಉಂಡು. ಅಂಚನೆ ಆರ್ನ ಧಾರ್ಮಿಕದ ಮಾರ್ಗದರ್ಶನ ಪಣ್ಣಾಗ ಅವು ಒಂಜಿ ಎಂಕಲೆಗೆ ಒಂಜಿ ಮಲ್ಲ ಒಂಜಿ ಪಾಠದ ಲೆಕ್ಕನೆ ಅಂಚ ಈ ವರ್ಷಲ ಅಂಚನೆ ಪೊಸತ್ತು ಮೂಲ ಒಂಜಿ ಪ್ರಾಜೆಕ್ಟ್ ನಡತೊಂದುಂಡು. ಸಿಡ್ಕೊಡ್ದು ಕೂಡ ಅಂತ ಜಾಗ ತೆಗೆದು ಐಡ್ಲು ಪೊಸತ್ತು ಕಟ್ಟಡ ಕಟ್ಟದು ಅವಳು ಒಂಜಿ ವಾಲ್ ಪಣ್ಣಾಗ ಮಾತ ಮದ್ಮದ ವಾಲ್ ಅಂಚೆ ಇನ್ನಿತರ ಕಾರ್ಯಕ್ರಮಗಳ ವಾಲ್ ಮಾತ ಕಟ್ಟಣದ್ದು ಒಂದೇ ಬರ್ಪಿನ ಮಾರ್ಚ್ ತಿಂಗಳು ಆಯ್ತಾ ಭೂಮಿ ಪೂಜೆನೆಲ್ಲ ಉಂಡು. ಅಂಚ ನನ್ನಾತ್ ಮತ ಅನ್ನಿ ಶೆಟ್ನ ನೇತೃತ್ವಡು ಅಂಚನೆ ಉಪಾಧ್ಯಕ್ಷರು ಜಗದೀಶ್ ಶೆಟ್ಟಿ ನಂದಿ ಕುರುಲೇರು KM ಶೆಟ್ಟುರ್ಲೇರು ಕೋಶಾಧಿಕಾರಿ ಶೇಖರ್ ದೇವಡಿಗರು ಅಂಚನೆ ಸುರೇಶ್ ಕೋಟ್ಯಾನ್ರು ಎಂಕುಲು ಮಾತ ಆರನ್ನು ಅನ್ನಿ ಶೆಟ್ಟಿನ ಒಟ್ಟಿಗೂ ಆರು ಪನಿ ಲೆಕ್ಕನೆ ಆ ನಂಚಿನ ಈ ಧಾರ್ಮಿಕ ಕೆಲಸವನ್ನು ಎಂಕುಲು ಮುಂದುವರಿಸೋದಿಲ್ಲ. ನನ್ನಾತ್ ಆ ದೇವಿನ ಅನುಗ್ರಹ ಎಂಕಲೆ ತಿಕ್ಕಡು ಆರ್ನ ಮಾತ ಬತ್ತಿನ ಭಕ್ತರಿಗೆಲ್ಲ ಅಂಚನೆ ಅನುಗ್ರಹ ತಿಕ್ಕಡು ಒಂದೊಂಜಿ ಸೌತ್ ಕನ್ನಡದ ಎಂಚ ಮಲಮಲ್ಲ ಕ್ಷೇತ್ರ ಆ ಕ್ಷೇತ್ರದ ಲೆಕ್ಕನೆ ಮೂಲ ಅಂಚನೆ ಈ ಮೂಕಾಂಬಿಕೆ ದೇವಸ್ಥಾನ ಪೂದರ್ ಪಡೆಯುಂಡು. ನನ್ನ ಬೆಳಗಡೆ ಪಡೆದ ಎಂಕುಲು ಅಪ್ಪಡ ಆಶೀರ್ವಾದ ತಂದು ಅಂಚೆ ದೇವಿನ ಎಂಕುಲು ಕೆಲಸ ಮಲ್ತೊಂದುಲ್ಲ ಬೊಕ್ಕ ಪನ್ನಗ ಬೇತೆ ಪನ್ನಗ ಮೂಲು ದೇವಸ್ಥಾನದಲ್ಲಿ ಕೂಡ ಒಂದು ಶಾಲೆಲ್ಲ ಐತೆ ಆರಾಮ ಆತಂಡು ಅವಳು ಅವಿನ್ನತೆ ಶಾಲೆದ ಒಂದೇನು ಹೆಚ್ಚಿಗೆ ಅಭಿವೃದ್ಧಿ ಮಲ್ತದೆ ಐಟಿ ನನ್ನಾತು ವಿದ್ಯಾರ್ಥಿಗಳೇನು ಬರ್ಪಲೇಕ ಮಲ್ಪನಲ್ಲ ಆಡಳಿತ ಕಮಿಟಿ ಮಲ್ತೊಂದುಂಡು. ಇಂಚನೆ ದೇವಿನ ಅನುಗ್ರಹ ಸದಾ ಉಪ್ಪಡ ಪಂದು ಯಾನು ಅಪ್ಪಡ ನಟುಂಡು.
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.